ಇಮ್ಮೆ ಪಂಡೆ ಎನ್ನ ಮಗೆ ಫುಡ್ ಫೆಸ್ಟಿವಲ್ ಉಂಡು ಮಮ್ಮಿ ಅಂಚ ಪೋಯಿ ಪಂಡದು ಕೋಡೆ ಏತು ದಿನ ಉಂಡು ಮೇವು 1 ತಾರೀಕು ಮುಟ್ಟು ಉಂಡುಗೆ ಗೋವಾ ಬೀಚದ ಸೈಡ್ದ ಅಂಚೆನೆ ಬಾರಿ ಶೂಟ್ ಅದನದ ಬಲ್ಲೆ ನಮ್ಮ ಮೊಮ್ಮಸ್ ತಿಂದ್ರು ಸೋನು ದಾದ ತಿಂಡೆ ಬೈಕಿ ನಮ್ಮ ಉಂಡಿಯಾ ಒಬ್ಬ ಏನಂತ ಟೇಸ್ಟ್ ದೋಡ ನೆತ್ತ ಪುದರ್ ಬೋಬಾ ಶೇಕ್ಸ್ಗೆ ಯಾ ನಿಮ್ಮೆ ಪನ್ನಗ ದಾದ ಟೇಸ್ಟ್ ಉಂಡು ಮೀನಿಯನ್ನು ಪನ್ಪಿನದಿಚ್ಚಿ ರಸ್ನದಲ್ಲ ಕೊಂಡು ಅವಿಲ್ ಮಿಲ್ಕ್ ನಮಸ್ತೆ ಮಾತೆಂಚಲರು ಸೌಖ್ಯತೆ ಸೊ ಎಂಕಲು ಫ್ಯಾಮಿಲಿ ಸಮೇತೇನಿ ಸಂಡೇತ ಅಂಚ ಇಮ್ಮೆ ಪಂಡೆ ಎನ್ನ ಮಗೆ ಫುಡ್ ಫೆಸ್ಟಿವಲ್ ಉಂಡು ಮಮ್ಮಿ ಅಂಚ ಪೋಯಿ ಪಂಡದು ಕೋಡೆ ಏತು ದಿನ ಉಂಡು ಮೇವು 1 ತಾರೀಕು ಮುಟ್ಟು ಉಂಡುಗೆ ಅಂಚ ಬಕ್ಕ ಕೋಡೆ ಪೋಪಿ ನಿಂದಿತ್ತೀನಿ ಬಕ್ಕ ಕೋಡೆ ಬೊಡ್ಚಿ ಇನಿ ಪೋಯಿಂದಾಂಡು ಐದಕ್ಕೂ ಕೂಡ ಆಯನೆ ಪನ್ಪೆ ವರ ಪೋಯಿ ಬೊಡ್ಚಿ ವರ ಪನ್ಪೆ ಫಾರಮ್ ಹಾಲ್ ಪೋಯಿಂದು ವರ ಪನ್ಪೆ ಫುಡ್ ಫೆಸ್ಟಿವಲ್ ಪೋಯಿ ಪಣ್ಣದು ಅಂಚ ಬಕ್ಕ ಇಂಚೆಲ್ಲ ಆಂಡು ಒಂಜಿ ಅಂಚೆ ಐತೆ ಕದ್ರಿಡ್ ಫುಡ್ ಫೆಸ್ಟಿವಲ್ ಪೋನುಲ್ಲ ಫ್ಯಾಮಿಲಿ ಸಮೇತ ನನ್ನ ತೂಡು ದಾದಪ್ರ ಐಕಿಮೆ ಪನ್ಪಿನಿ ಸರಿ ತಿಂಡ್ರೆಲ್ಲ ಪೂಜಿ ಮನದನಿ ಕಾಲೇಜ್ ಉಂಡತ ಲೂಸ್ ಮೋಷನ್ ಹಾಪುಡುಂಗ್ಲ ಪೋಡಿಗೆಗೆ ನನ್ನ ಆ ಟೈಪ್ದ ವೆರೈಟಿದ ಪೂರ ಫುಡ್ ಉಂಡು ಪಣದು ತೂವೋಡು ದೇಪಣ್ಣ ಎಂಕಲ ಮಸ್ತ್ ಇಷ್ಟದ ನಿಕ್ಲು ತೂದೆಪ್ಪರು ಪೂರೆಲ್ಲ ತಿನ್ನೋಡಿಗೆ ನಮ್ಮ ಹೆಲ್ತ್ ಉಪ್ಪುನಾಗ ನಮ್ಮ ಪೂರೆಲ್ಲ ತಿನ್ನೋಡಿಗೆ ಬಕ್ಕ ಎಂಚಿನ ಅನ್ಪಿರು ಕೂಲಿಪ್ಪುನಾಗ ಎಂಜಿನ ಅನ್ಬಿಡಿ ದಾದನ ಒಂಜಿ ಡೈಲಾಗ್ ಉಂಡು ಮಾರೆ ಕೂಲಿಪ್ಪುನಾಗ ಕಡ್ಲೆ ತಿಂಡ್ರೆ ಎತ್ತುಜಿಗೆ ಕಡ್ಲೆ ತಿಂಡ್ರೆ ಅನ್ನಗ ಕೂಲಿಪ್ಪುಜಿಗೆ ಅಂಚ ಹಾಪುಣು ಗಾದೆ ಐಕ್ ಹೆಲ್ತ್ ಉಪ್ಪುನಾಗನೆ ಪೂರ ತಿನ್ನೋಡು ಬಕ್ಕ ಶುಗರ್ ಈತನೆಟ ದೇವನದ ಎಂಕದ ಆಲ ಇಜ್ಜಿ ಬಕ್ಕ ತಿಂಡ್ರೆ ಆಯ್ಜಿ ನಾಡ ಐಕೋಸ್ಕರ ಐತೆ ಪೂರ ತಿನ್ಪಿನಿ ಡಯಟಿಂಗ್ ಬರೋದು ಆಲ ಮನ್ಪುಜಾನ ದೇವರ ಆರೋಗ್ಯ ಕೊಡ್ತಿರತ್ತ ಹಾತಿ ಯಾವು ಬಕ್ಕ ಒಂಜಿ ಟೈಮ್ ನಾನು ಜಿಮ್ ಪೂರ ಪೋದು ಬಾಡಿ ಮೇಂಟೈನ್ ಮಂತು ಇತ್ತೆ ಐಕಲ ಟೈಮ್ ಇಜ್ಜಿ ಅಂಚ ಬಕ್ಕ ಇತ್ತೆ 30 days ಡಾನ್ಸ್ ಚಾಲೆಂಜ್ ಎಂತು ದೀತೆನು ಅಂಚ ಐಟೆ ಸಾಧಾರಣ ಒಂಜಿ ಡಾನ್ಸ್ ಪಂಡಲ್ಲ ಒಂಥರ ಬಾಡಿ ಎಕ್ಸಸೈಸ್ ಆಯ್ಲ ಕಾಪುಂಡು ಸೊ ಮಸ್ತ್ ಜನ ಪನೊಂದಿಲ್ಲಿರು ಒಂತೆ ಸಪುರ ಆತರ ಮೇಡಮ್ ಒಂದು ಪನ್ಪೇರು ಆತನ ಒಂಜಿ ಸತ್ಯ ಪನ್ಪೆ ಒಂಜಿ ಖುಷಿ ಆಪುಂಡು ಈ ಲೋಕದತ್ತು ಮೇಡಮ್ ಇರು ದುಂಬುಡ್ದು ಎತ್ತೋ ಸಪುರ ಆತಾರಂದು ಆಂಡ ಎನ್ನೊಂಜಿ ಬಂಜಿ ಉಂಡತ ತೊಂದೆ ಬಂಜಿ ಅವನಿ ಹೈಲೈಟ್ಸ್ ಹಾಕೊಂಡು ಐಕ್ಲಾನಿತ್ತೆ ನನ್ನ ಎಕ್ಸಸೈಸ್ ಮನ್ಪೆ ನಾನು ಒಂಜಿ ಮುಜೇ ದಿನ ಒಪ್ಪುನೆ 30 days ಡಾನ್ಸ್ ಚಾಲೆಂಜ್ ಒಂಜಿ ಇನ್ಸಲ್ಟ್ ಮಂತದಿತ್ತೆ ಐಕೋಸ್ಕರ ಯಾನು ಬಕ್ಕ ಎಂಕೆ ಇರಲ್ಲ ದಾಲ ಪಂಡಮಿನಿ ಎನ್ ಬಕ್ಕ ಅವಿನೊಂಜಿ ಹಠಾತಲಕ ಉಂದನ್ಪೇನು ಎಂಕಿ ಇನ್ಸ್ಪಿರೇಷನ್ ಎನ್ ಮಾತೆರೆಗ್ಲ ಪನ್ಪಿನಿ ನಿಕ್ಲ ಲೈಫ್ ಇಡ್ಲ ಒಂಜಿ ಅಂಚೆನೆ ಉಪ್ಪೇರಿ ಹೇಟರ್ಸ್ ನಕ್ಲ ಐಕ್ ಒಯ್ಕಲ ಟೆನ್ಷನ್ ಅನ್ಪೆರಲ್ಲಿ ಐಕ್ ನಮ್ಮ ಗೀವ್ ಅಪ್ ಅನ್ಪೆರಲ್ಲಿ ನಮ್ಮ ಬದಲಾದ ಜಾಸ್ತಿ ಮನ್ಪೋಡು ಅಂಚೆ ತೂಲೆ ಯಾನೊಂಜಿ ಡ್ಯಾನ್ಸ್ ಮಂತಿನಿಟ್ಟು ಏತೂ ಜನಕ್ಕೆ ಇತ್ತೆ ಹೆಚ್ಚಿನಕ್ಲೆ ಗೊತ್ತು ಯಾನು ಡಾನ್ಸರ್ ಕ್ಲಾಸಿಕಲ್ ಡಾನ್ಸರ್ ಪಂಡದ ಆಂಡ ಹೆಚ್ಚಿನಕ್ಲೆ ಪೂರ ಗೊತ್ತುಜಿ ಹೊಸ ಹೊಸತ್ತು ಬರಂದುಪ್ಪಿರದ ಇತ್ತೆ ಈ ಒಂದೊಂಜಿ ಅವಕಾಶ ಅಂದ್ರೆ ಈ ಮುಂದಾದಿ ಇತ್ತು ಉಂತ್ಲೆ ವೆಯ್ಟ್ ಅನ್ ಕೂಡ ನೆಕ್ಸ್ಟ್ ಪಾತಿರ್ವೆ ಓಕೆ ಅನ್ ಕಂಟಿನ್ಯೂ ಮನ್ಪೇನು ಅರ್ಧ ನನಗ ಒಂದು ನೆಟೆ ಎಂಕಲ್ ಅಲ್ಪನೆ ಒಂಜಿ ಪ್ರೋಗ್ರಾಮ್ ಒಂದುಂಡು ಅಂಚೆ ಫುಲ್ ಅಲ್ಪ ಪ್ರೊಸೆಷನ್ ಲಕ ಉಂತುದೇರು ಜವನೇರು ಪೂರ ಅಂಚೆ ಸ್ಟಾಪ್ ಮಂತೆ ಓಕೆ ಕಂಟಿನ್ಯೂ ಮನ್ಪೆ ದಾದ ಗೊತ್ತೇನೆ ಮಸ್ತ್ ಜನ ಒಂಜಿ ಎನ್ನ ಹೊಸತ್ ಸಬ್ಸ್ಕ್ರೈಬರ್ ಬರೋಂದಿಲ್ಲೇರು ಅಂಚೆ ಅಕ್ಲಿಗೆ ಗೊತ್ತು ಬಿಜದ ಡ್ಯಾನ್ಸರ್ ಅಂದು ಸೊ ಎನ್ನೊಂಜಿ 30 days ಡಾನ್ಸ್ ಚಾಲೆಂಜ್ ಇಡು ಅಕ್ಲಿಗೆ ಒಂಜಿ ಎನ್ನೊಂಜಿ ವೆರೈಟಿದ ಡ್ಯಾನ್ಸ್ ತುಯಿಲಕಲ ಆಪುಂಡು ಅಂಚ ಸೊ ಮಾತಲ್ಲ ಓಲ ಲೈಫ್ ನಮ್ಮ ಬತ್ತನ ಏರ್ಲ ಕಾರು ಇಪ್ಪನಕ್ಲು ಬತ್ತನಾಡ ಐಕ್ ಉಯ್ಕಲ ತರಕೆಡಿ ಸೆರಬಲ್ಲಿ ನಮ್ಮ ಪೋಪಿನ ಸಾಧಿಂಡತ ಸತ್ಯಡು ಸೀದೊಡಿತು ನನ್ನ ಖಂಡಿತವಾದ ದೇವರ ಕೈ ಪತ್ವೇರೆ ಅಂಚ ಬಕ್ಕ ಒಂದು ಈ ವಾರಡು ಒಂಜಿ ಥರ್ಸ್ಡೇ ಎನ್ನ ಬಾಬನ ದಿನನೇ ಮ್ಯಾನಿಫೆಸ್ಟೇಷನ್ ಕೂಡ ಬರೋದುಂಡು ಲಾಸ್ಟ್ ವೀಕ್ಲ ಕೊಡ್ತೇನೆ ಮಸ್ತ್ ಜನ ಇಂಕೊಂಜಿ ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ಕೊಡ್ತೀರಿ ಎಷ್ಟೋ ಜನ ಒಂಜಿ ಪಬ್ಲಿಕ್ ವ್ಯೂವರ್ ಆವಡು ಅತ್ತ ನಾಡ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಆವಡು ಮಸ್ತ್ ಜನ ಒಂಜಿ ಎಡ್ಡೆ ಫೀಡ್ಬ್ಯಾಕ್ ಕೊಡ್ತೀರಿ ಅಂಚ ಬಕ್ಕೊಂಜಿ ಎನ್ನೊಂಜಿ ಫೀಡ್ಬ್ಯಾಕ್ ಕೊಡ್ತಿನಾರ್ನಲ್ಲ ಒಂಜಿ ಪಿನ್ ಮಂತದೇನು ಕೊಡೊಂಜಿ ಫ್ರೆಶ್ ಒಂಜಿ ಕೊಡ್ತೀರಿ ನಮ್ಮೊಂಜಿ ಆರ್ ಅವೊಂಜಿ ಆರೆಂಡ್ ಆಲ್ರೆಡಿ ಒಂಜಿ ಕಾಸು ಕೊಡ್ದಲ್ಲ ಕಲ್ದೇರು ಓಕೆ ಸೊ ಅಂಚಾದ ಅರ್ನಲ್ ಒಂಜಿ ಪಿನ್ ಮಂತೆ ಕೊಡೆತು ಮುರಣಿ ಪಿರ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಕೋರ್ನೇಟ್ ಅಂಚ
ಬಕ್ಕ ಅವೇ ನನ್ನ ಎವ್ರಿ ಥರ್ಸ್ಡೇ ಬರ್ಪುಣು ನಿಕ್ಲೆ ಮ್ಯಾನಿಫೆಸ್ಟೇಷನ್ ಓಕೆ ಅಂಚೆನೆ ನಿಕ್ಲ ಲೈಫ್ ದಾದಾಂಡಲ ಒಂಜಿ ಬ್ಲಾಕೇಜಸ್ ಇತ್ತು ನಾಂಡ ಎದುರು ಅಡ್ಡ ಅಡೆತಡೆ ಬರ್ಪುಣು ಬಕ್ಕ ಕೆಲದಕ್ಲೆ ಪ್ರಪೋಸಲ್ ಬರದಿನಕ್ಲೆಗ್ ಕೆಲದಕ್ಲೆಗ್ ಅವನು ಫೈನಾನ್ಷಿಯಲಿ ಗ್ರೋತ್ ಆಯರೆ ಅಂಚೆನೆ ಟಾರ್ಗೆಟ್ ಒಪ್ಪುಣು ಕೆಲದಕ್ಲೆ ಟಾರ್ಗೆಟ್ ರೀಚ್ ಆಯರೆ ಬಕ್ಕ ಪೊಸತ್ ಬ್ಯೂಟಿ ಪಾರ್ಲರ್ ಪೂರ ಪಾಡ್ದುಪ್ಪೇರು ಕ್ಲೈಂಟ್ಸ್ ಬರ್ರೆ ಉಂದಿಕ್ಕೆ ಪೂರ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಯಾನ್ ಕೊರ್ಪೇನ ತೂಲೆ ಮುಲ್ಪ ಯಾನ್ ನಂಬರ್ ಪಾಡ್ಬೇನ ಮುಲ್ಪ ಬತ್ತದ ಎಂಕ್ ಕಾಂಟ್ಯಾಕ್ಟ್ ಮನ್ಪಲೆ ಕಾಲ್ ಮನ್ಪಲೆ ಅತ್ತನ ಮೆಸೇಜ್ ಪಾಡೋಲಿ ಆಂಡ ದಯಮಂತುದೊಂಜಿ ಮೆಸೇಜ್ ಪಾಡ್ನಾಗ ಒಂಜಿ ಕ್ಲಿಯರ್ ಅದು ನಿಕ್ಲ ವಿಷಯ ಪನ್ನೆ ಕೆಲದಕ್ಲ ಹಾಯ್ ಹಲೋ ಪನ್ಪೇರು ಬಕದಾಲ ಸುದ್ದಿ ಪೂಜಿ ಅಂಚಪುರ ಮನ್ಪೋಚಿ ಡೈರೆಕ್ಟ್ ಅದು ನಿಕ್ಲಂದಾದ ಪ್ರಾಬ್ಲಮ್ ಅವೇನು ಮಾತ್ರ ಪಾಡ್ಲಿ ಓಕೆ ಬಕ್ಕ ಅವೇ ನಿಕ್ಲ ಸೊಲ್ಯೂಷನ್ ಕೊರ್ಪೇದೇನು ಸೊ ಚಾರ್ಜಸ್ ಇನ್ಕ್ಲೂಡ್ ಅದು ಉಪ್ಪುಂಡು ಚಾರ್ಜಸ್ ಉಪ್ಪುಂಡು ಫ್ರೀದಲ್ಲತ್ತವು ಪಬ್ಲಿಕ್ ಅದು ಕೊಪ್ಪಿನ ಪೂರ ಫ್ರೀ ಉಪ್ಪುಂಡು ಓಕೆ ಸೋನು ನೀಕು ಇಂಜಿನ ಬೀಚ್ ಪೋಯರ್ ಇಷ್ಟೇತಿನ ಅತ್ತು ಫುಡ್ ಫೆಸ್ಟಿವಲ್ ಇಷ್ಟೇತಿನ ಆಂಡ ಈತೆ ಸನ್ಸೆಟ್ ತೂದು ಪನ್ನೊಂದುಲ್ಲ ಒಂದು ಬೀಚ್ ಪೋಯಿ ಪನ್ನದು ಫುಲ್ ಕೆಂಪು ರೌಂಡ್ ಅದು ನಿಕ್ಕುಡಿಗೆ ಇಷ್ಟ ಈ ಫಾರಂ ಮಾಲ್ ಪನ್ನೊಂದುಲ್ಲತ ಫಾರಂ ಮಾಲ್ಗ್ಲ ಪೋಯಿ ಫುಡ್ ಫೆಸ್ಟಿವಲ್ಗ್ಲ ಪೋಯಿ ಇಂದ ಪನ್ನೊಂದುಲ್ಲಿ ರಡ್ಡಿಪೇಟೆಗ್ಲ ವಿಜ್ಜುನ ಹೇರ್ ಸ್ಟೈಲ್ ಶೋ ಕಾತನು ತುಲೆ ಏತ್ ಬಂಗ ತುಲೆ ಎಂಕೊಲ್ಲೊಂಜಿ ಕದ್ರಿಗೆ ಅಡೆಗೆ ಫುಡ್ ಫೆಸ್ಟಿವಲ್ಗೆ ಪೋಯರೆ ಅಲ್ಪಾಡ್ದು ಪತ್ತಿನ ನಮ್ಮ KPTದ ಅಲ್ಪಾಡ್ದು ಪತ್ತಿನ ಅಲ್ಪಾಡ್ದು ಕ್ಯೂ ಉಂಡು ಕಾರದ ಟೂ ವೀಲರ್ ಅಣ್ಣ ಇಂಚಲ ಉಲಾಯ್ 100 ಒಂದು ಪೋಲಿ ಕಾರ್ ಇತ್ತಿನ ಭಾರಿ ಕಷ್ಟ ಇತ್ತೆ ತೂಲೆಗಿತ್ತೆ ಸ್ಕೂಟರ್ ಬರ್ತೊಂದು ಮಲ್ಪಣ್ಣಲ್ಲ ದೀತೊಲಿ ಮೇ ಐದೊಲಿ ತೂಲೆಗೆ ಒಂಜಿ ಅವಸ್ಥೆ ತೂಲೆಗೆ ಇತ್ತೆ ಎಂಕುಲು ಇಂಚ ಪಿರಾದ ಕದ್ರಿ ದೇವಸ್ಥಾನದ ಇಂಚಿ ಉಲಾಯ್ಡದು ಪೋಂದುಲ್ಲ ಪೂಜಿ ಪೂರ ಅಡೆಮುಟ್ಟ ಉಂಡು ರಿಕ್ಷೋಡ್ ಬತ್ತು ನಾನು ಒಂಜಿರದು ಪಣ್ಣದು ಭಾರಿ ಕಷ್ಟ ಮೂಲ್ದಾದ ಸ್ಪೀಚ್ ಅವನುಂಡು ಒಂದು ನಮ್ಮ ಒಂಜಿ ಫುಲ್ ಸುತ್ತಾಕದು ಬತ್ತೆ ಏರ ಒಂಜಿ ಪನ ನಿಂತೀರ ಅಣ್ಣೆ ಪಾತೆರ್ ನೆಜ್ಜಿಂದ ಐಕ್ಯ ಅನ್ನು ದೀತೀನಿ ಈ ಜನ ನೆರ್ಪುನ ಅಂತ ಕ್ಯಾರಟ್ ನಿಕ್ಲೆಗ್ಲ ಒಂದ ಕೆಬಿ ತಂಪು ಅನ್ಬಲಿ ಇಂಕ ನೆರ್ಪೇರು ಮೇರು ಕೂಡ ಅಣ್ಣೆ ಪಾಪಗೆ ಅಲ್ಲ ಯಾನು ಪನ್ನಿ ಬೆಟ್ಟಿಗಾರನ ಉಂತುರಿ ಕೂಡ ಅಂತ ಎತ್ತದು ಈಜೆ ವಾಲೆ ಪಟಾಕಿ ಒಂದು ನಮ್ಮ ಎಂಚಾಣ ಗೊತ್ತುನೆ ನಮ್ಮ ಪೋದಿಲ್ಲ ವೆಂಕು ಪಣಮು ರೂಪಾಯಿ ಲೆಕ್ಕ ಅಂಚಿನ ಕದ್ರಿಡಾದು ಒಂಜಿ ಟರ್ನ್ ಹಾಕದು ಬತ್ತದು ಇತ್ತೆ ನಮ್ಮ ಒಲ್ಪಲ್ಲ ವಾರೋಡುಲ್ಲ ಒಂದು ಊರೋಡು ಮಲ್ಲಿಗಟ್ಟೆತ ಎಂಕುಲು ಇಡೀ ಸುತ್ತು ಸುತ್ತು ಬತ್ತದು ಲಾಸ್ಟ್ಗೆ ಒಂಜಿ ಎನ್ನ ಮಗನನ್ನೇ ಕಾಲೇಜಿದ ಅಲ್ಪ ದೀಯ ಗ್ರೌಂಡ್ ಎಂಚಲ ಈಗ ನಡ್ಕೊಂಡು ಬರೋಲ್ಲ ಭಯಂಕರ ಕ್ರೌಡ್ ಉಂಡು ಮಾರೆ ನಮ್ಮನೆದ ಕ್ರೌಡ್ ಆ ದೇವರೇ ಗೊತ್ತು ನಡ್ಕೊಂಡು ಬರೋದಿಲ್ಲ ಅಲ್ಪ ಬೋನಾಗ ಪಿರ ಬೋನಾಗ ಕಾಲೇಜಿದ ಗೇಟ್ ಬಂದ ಒಟ್ಟಿಗೆ ಮಕ್ಕರ ಬಿಡ ಮಗ ಮಕ್ಕರ ಹತ್ತು ಮೇ ಪಿರ ಬೋನಾಗ ಕಾಲೇಜಿದ ಗೇಟ್ ಬಂದ ಒಟ್ಟಿಗೆ ನಮ್ಮ ಕಾರ್ ಅಲ್ಪನೆ ನಮ್ಮ ಮಕ್ಕ ರಿಕ್ಷಾ ಹಿಡ್ಬೋಡ ಬೇಗ ಆಪುಂಡು ಮಾತ್ರ ಮುಂದಿಲ್ಲ ಬ್ಯಾಕ್ ಕ್ಯಾಮೆರಾ ಪಾಡುವೆ ಭಾರಿ ಶೋಕ್ ಲೈಟಿಂಗ್ ಒಂದು ಒಂಥರ ರೋಡ್ ತೂನಗ ಗೋವಾದ ರೋಡ್ದಲ್ಲ ಕದೋಜ್ಜ ಗೋವಾ ಬೀಚ್ದ ಸೈಡ್ದ ಅಂಚಿನ ಭಾರಿ ಶೋಕ್ ಅದನದ
$120 ಎಲ್ಲಿದೆ ನಿಮ್ದು? ಅವಿಲ್ ಮಿಲ್ಕ್ ತೂಲಿ ಸ್ಟೀಮ್ ಮೋಮೋಸ್ ನಮ್ಮ ಪನ್ಪಿನಿ ತುಳುಟು ಉಂಡಿನ ಬೇಯ್ಪ ಇಲ್ಲಕ್ಕ ಮೋಮೋಸನ್ನು ಬೇಯ್ಪ ಒಂದುಂಡು ತುಳಿ ಸ್ಟೀಮ್ ಒಂದುಂಡು ಉಂಡಿ ಬೇಯ್ತಿಲಕ್ಕ ಬೇಯ ಒಂದುಂಡು ಮೋಮೋಸ್ ಬಲ್ಲೆ ನಮ್ಮ ಮೋಮೋಸ್ ತಿಂತ ಏನಂತ ಟೇಸ್ಟ್ ಇದು ವಡ ನೆತ್ತ ಪುದರ್ ಬೋಬಾ ಶೇಕ್ಸ್ಗೆ ಯಾ ನಿಮ್ಮೆ ಪನ್ನಗದಾದ ಟೇಸ್ಟ್ ಉಂಡು ಮೇನ್ಯಾನು ಪಂಪಿನದಿಜ್ಜಿ ರಸ್ನದಲ್ಲ ಕೊಂಡು ಬೋಬಾ ಶೇಕ್ಸ್ಗೆ ರಸ್ನದಲ್ಲ ಕೊಂಡು ಒಂದು ಇನ್ನೇಕಿ ಎಕಡದಿಂಜಿ ಸ್ಪೆಷಲ್ ಜ್ಯೂಸ್ ಒಂದು ಬನೋನಿಕ್ಕೆ ಅಲ್ಪ ಒಂಜಿ ಮರವೈದ ಪುಂಡಿ ಇತ್ತಿನ ಮಾರ್ರೆ ಎಂಕೊಂಜಿ ಆಸೆ ಓದಿತ್ತು ಬೊಕ್ಲೊಂಜಿ ತಿಂಡ್ರೆಲ್ಲ ಉಡ್ಪುಜೇರು ಬೊಡ್ಸಿ ಇಂದು ಬನ್ನೊಂದುಲ್ಲೇರು ಎಂಕೊಂಜಿ ಮರವೈದ ಭಾರಿ ಸಮಯ ಅಂದು ಎಂಕುಲು ಹೋಟೆಲ್ ಹೋಂಡಲ್ಲ ಒಲ್ಪಲ್ಲ ಅನ್ನು ಫಸ್ಟಿಗೆ ಏನು ಮರವೈದ ಪುಂಡಿಂಡ ಅಂದು ಅಂಚ ಬಕ್ಕ ಮಸ್ತ್ ಜನ ಪಾಪ ಲೆತ್ತದು ಗುರ್ತ ಬರ್ತದು ಪಾತೀರಿಯರು ಕೆಲದಕ್ಲು ಇನ್ಸ್ಟಾಗ್ರಾಮ್ ಉಡೇ ನಾನು ತೂತಿನಪ್ಲುಲ್ಲೇರು ಕೆಲದಕ್ಲು ಯೂಟ್ಯೂಬ್ ಉಡಲ್ಲೇರು ಮಸ್ತ್ ಜನ ಗುರ್ತ ಬರ್ತದು ಪಾತೀರಿಯರು ಪೂರ ಗುರ್ತ ಬರ್ತದು ಪಾತೀರ್ನಕ್ಲೆ ಮಾತೇರಿಗ್ಲಿ ಅನ್ನೊಂಜಿ ಉಡಲ್ ದಿಂಜಿ ಸೊಲ್ಮೇಲೆ ಬಂತೆ ಅಂಚನೆ ವೀಡಿಯೋ ಇಡೀಗೆ ಎಂಡ್ ಮಾಡ್ತು కదా ಓಕೆ ಫ್ರೆಂಡ್ಸ್ ವೀಡಿಯೋ ಇಡೀಗೆ ಎಂಡ್ ಮಾಡ್ತಂದಿಲ್ಲ ಸೊ ಏನು ಮಾತಾ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಾರೆ ಅಕ್ಲೆ ಮಾತಿರಗಲಿ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್